ಜವಣರು ಅಡ್ಡ ಸಾದಿಗೆ ಪೋಯ್ಬಿಟ್ಟು ಇಡೀ ಸಮಾಜ ಹಾಳಾಪು. ಅಂದ್. ಇಡೀ ಸಮಾಜನ, ಇಡೀ ಒಂಜಿ ಸಮಾಜನ ಎಡ್ಡೆ ಮಲ್ಪಡೋಣ ಇಡೀ ಜವಣರು. ಆ ಜೋಕುಲು ಎಂಚ ಉಲ್ಲ ಪಂಡ ಇನಿ ಡ್ರಗ್ಸ್, ಗಾಂಜಾ, ಬೊಚ್ಚಂದಿನ ಪರ್ಪಿನ ಈ ಪೂರ ಅಭ್ಯಾಸ ಮಲ್ತೊಂದು ಇಲ್ಲದ ಸ್ವಾಸ್ಥ್ಯನ್ಲ ಹಾಳು ಮಲ್ಪುವ, ಸಮಾಜದ ಸ್ವಾಸ್ಥ್ಯನ್ಲ ಹಾಳು ಮಲ್ಪ. ಒಂಜಿ ಬಾಲೆ ಎನ್ನೋಡು ಪ್ರಾಯ ಪ್ರಬುದ್ಧ ಅಂತ ಬಂದಾಗ ಇನಿ ಎಂಕ್ ದಾಲ ಮಿನಿ ಯಾನ್ ದಾಲ ಒಂಜಿ ಚೂರು ಹಾಳು ಮಲ್ತಂಡ ಇಡೀ ಅನ್ನ ಇಲ್ಲದ ಪುದರ್ ಹಾಳಾಪುಂಡು, ಎನ್ನ ಸಮಾಜದ ಪುದರ್ ಹಾಳಾಪುಂಡು ಪಂದ್ ಎನ್ನುಜೆರು. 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 ಖಾಲಿ ಒಂಜಿ ನಿಮಿಷ ಕ್ಷಣಿಕ ಸುಖ. ಆತೆ. ಆತೆ ಅವ್ವೆ ಒಂಜಿ ಪುದರ್ ಕನೋಡಣ ಏತು ಬಂಗೊಂಡು ಪುದರ್ ಬೆಪ್ಪುಡಣ ಒಂಜಿ ಗಳಿಗೆ ಅವು. ಹಾಲು ಪುದರ್. ಇಂದೆನೆ ಇಂದೆನೆ ಎನ್ನುನ ಇಜ್ಜಿ. ಯಾನ ಜೋಕ್ಲೆಗ್ ಈತೆ ಪನ್ಪಿನಿ, ಎನ್ನ ಜವಣೆರೆಗ್ ಆವಡ್, ಎನ್ನ ಪೊಣ್ಣು ಜೋಕ್ಲೆಗ್ ಆವಡ್ ಈತೆ ಪನ್ಪಿನಿ, ದಯದೀದ್ ದಯದೀದ್ ನಿಕುಲು ಒಂಜಿ ನಿಕುಲ ಇಲ್ಲದಕ್ಲನೆ ಎನ್ನಲೆ. ಒವ್ವೇ ಒಂಜಿ ನಿಕುಲು ಕೈ ಕೆಲ್ಸಗ್ ಕೈ ಪಾಡ್ನಾಗ, ಎಡ್ಡೆನ ಪಡ್ಕೆನ ಮಲ್ಪುನಾಗ ನಿಕುಲ ಇಲ್ಲದಕ್ಲೆನೆ ಎನ್ನಲೆ. ಆ ಏಪ ನಮ್ಮ ಇಲ್ಲದಕ್ಲೆಗ್ ನಮ್ಮ ಒಂಜಿ ಇಜ್ಜನ ಬೊಕ ನಂಕ್ ದಾಲ ಇಜ್ಜಿ. ಈ ಪೊಣ್ಣು ಜೋಕ್ಲೆನೆ ಯಾನ್ ತೂಪೆ. ಇನಿ ಕೆಲವು ಪೂರ ಜವಣೆರ್ ಜೋಕುಲು ಸೈಯೊಂದುಲ್ಲ. ಹನಿ ಟ್ರ್ಯಾಪ್, ಬೊಚ್ಚಂದಿನ ಕೇಸುಲು. ಹೌದು. ಪೂರ ಪಾಡ್ದು ನಮ್ಮ ಜವಣೆರ್ ಇನಿ ಸೈಯೊಂದುಲ್ಲ. ಮುರನಿ ಮುರನಿ ಎಡ್ಡೆ ಜಕ್ಕ ಜವಣೆರ್ ನೀರಿಗೆ ಬೂರ್ದು ಸೈಪಿನಿ, ಬಲ್ದೆ ತೊಂದು ಸೈಪಿನಿ. ತೂನಾಗ ಪೊಣ್ಣು ಜಕ್ಕಲ ವಿಷಯಡು ಬಂದಾಪುಂಡು. ಪಂಡ ಐಕ್ ಪ್ರೂಫ್ ಉಪ್ಪುಂಡು. ನಿಜದಲ್ಲ. ಇನ್ನು ಕೆಲವು ಜೋಕುಲು ಪೂರ ಜೈಲ್ಡ್ ಉಲ್ಲ. ದಾಯ ಉಲ್ಲ ಪೊಣ್ಣುಲ್ಲ ವಿಷಯ. ಪೊಣ್ಣುಲ ವಿಷಯ. ಇಂದು ಪೂರ ಬೋಡ. ಒವ್ವೇ ನಮ್ಮ ಒಂಜಿ ಜೀವನ ಬೋಡಣ್ಣ, ಪೊರ್ಲ ಗಂಟದ 4 ದಿನದ ಜೀವನ. ಇಂದನ ಪೊರ್ಲುಡು 4 ದಿನ ನಂಗೆ ಸುಖದ ಕಂಡ್ರೆ ಜಿಂಗ ದಿನ ಉಂಡು. ಇತ್ತಾಯ್ತು ಒಂತೆ ಸಮಯ ನಿಕ್ಲ ಕಾರ ಮಿತ್ತು ನಿಕ್ಲು ಉಂತು ನಂಚಿನ ಕಾರ್ಯಾನ್ ಮಲ್ಪಲೆ ಸುರು. ಏಪ ನಿಕ್ಲು ನಿಕ್ಲ ಕಾರ ಮಿತ್ತು ಉಂತುವರ ನಿಕ್ಲೆಗ್ಲ ಸಮಾಜ ಮರ್ಯಾದೆ ತಿಕ್ಕೊಂಡು. ಇಜ್ಜಿನ ಖಂಡಿತವಾಗ್ಲ ಮರ್ಯಾದೆ ಇಜ್ಜಿ. ಇನಿ ಅಮ್ಮೆ ಮಲ್ದೆ ಅಪ್ಪೆ ಮಲ್ದೇರು ಇಜ್ಜಿ. ನಿಕ್ಲ ಕಾರ ಮಿತ್ತು ನಿಕ್ಲು ಉಂತುದು ಯಾನೊಂಚಿ ಒಂಜಿ ಎಡ್ಡೆ ಜನ, ಯಾನೊಂಚಿ ಎಡ್ಡೆ ಜವಣೆ ಪಂತು ಪರಡ ಆನಿ ನಿಕ್ಲೆಗ್ ಸಮಾಜ ಮರ್ಯಾದೆ ತಿಕ್ಕೊಂಡು. ಇದನ್ನ ಮಲ್ಪನಂಚಿನ ಕೆಲಸ ಮಲ್ಪಲೆ.